ನಮಸ್ಕಾರ ಮಾತನ್ನನಕ್ಲೆ ತುಳು ಭಾಷೆ ಒಂಜಿ ಭಾಷೆ ಪಂಡಿವಕ್ಕ ಐಕ್ ಲಿಪಿ ಬೋಡು ಭಾಷೆಲ ಲಿಪಿಲ ಒಂಜಿ ಗಂಟು ಇತ್ತಲ ಆಮೇಡ್ದು ಐಕ್ ಕನೆಕ್ಷನ್ ಉಂಡು ಅಂಜಂಡ ಈ ಒಂಜಿ ಭಾಷೆ ಪಾತೆರ ನಂಚಿನ ಅರ್ಥ ಆವಡ್ನಾಡ ಐಕ್ ಭಾಷೆ ಗೊತ್ತುಪೋಡು ಅಂಚನೆ ಒಂಜಿ ಆ ಪಾತೆರನ ನನರೆಗೂ ತೋಜ್ಪಾವಡ್ನಾಡ ಬರಹದ ಮುಖಾಂತರ ತೋಜ್ಪಾವಡ್ನಾಡ ಐಕ್ ಲಿಪಿ ಬೋಡು ಮಾತ ಭಾಷೆಗಳ ಲಿಪಿ ಉಪ್ಪುಡು ಅಂಚನೆ ತುಳುಕ್ಲ ಒಂಜಿ ಲಿಪಿ ಉಂಡು ದುಮ್ಮು ಮತ ಪನದಿತ್ತೇರು ತುಳುಕು ಭಾಷೆ ಲಿಪಿ ಇಜ್ಜಿ ಬರೆಯರೆ ಆಪು ಜೈನು ಕನ್ನಡ ಇಂಗ್ಲೀಷ್ ಬೇತೆ ಭಾಷೆ ಬರೆ ಹೊಡಿತು ಆಡ ಇತ್ತೆ ತುಳು ಭಾಷೆಗೆ ಲಿಪಿ ಉಂಡು ಪಂಡು ಹಂಚಿತೇನು ತೋಜ್ಪದು ಕೊಡ್ತೇರು ಅಂಚಂಡ ಅವು ಎಂಚಿನ ಪಂಡು ಆಯ್ತು ಒಂಜಿ ಎಲ್ಲಿಯ ಮಾಹಿತಿನಿ ತಿರಂದು ಬರ್ಕಬಲ ಹೋಯ್ ತುಳು ಭಾಷೆದ ಬಗ್ಗೆ ನಾನು ಒಂಜಿ ದುಂಬೆ ಒಂಜಿ ವಿಡಿಯೋ ಮಂತದೆ ಐನ ನಾನು ಎಂಡ್ ಸ್ಕ್ರೀನ್ ಕೊರ್ಪೆ ನಿಕ್ಲು ಲಂಚಾನ ಹಿಡ್ದಾದ ಈ ವಿಡಿಯೋನ ಪೂರ್ತಿ ಆತೂಲೆ ಹಾಕೇರಿ ಆ ವಿಡಿಯೋ ನಿಕ್ಲೆ ತಿಕ್ಕೊಂಡು ಐನ್ ಬೊಕ್ಕ ತೂಲೆ ಇನಿ ಲಿಪಿತ ಬಗ್ಗೆ ತುಳುತ ಲಿಪಿತ ಬಗ್ಗೆ ಪಾತ್ರ ಫಸ್ಟ್ ಲಿಪಿ 10ನೇ ಶತಮಾನಡು ತಿಗದನು ಪಂಡ ಬ್ರಾಹ್ಮಿ ಭಾಷೆ ಪಂದು ಐನು ಪಣದಿತ್ತೇರು ಆ ಲಿಪಿನ ಬ್ರಾಹ್ಮಿ ಭಾಷೆ ಪಂಡ ಬ್ರಾಹ್ಮಣರು ಮಾತ್ರ ಐನು ಬರೆಪುನಂಚಿತ್ತಿನ ಪನ್ಪುನಂಚಿನ ಪಾತೆರನಂಚಿನ ಭಾಷೆ ಪಂಡು ಪಣದಿತ್ತೇರು ಆ ಭಾಷೆ ತಿಕ್ಕದನು ಮಾಧವ ಮತದ ತಿಗಳಾರಿ ಸರ್ವಮೂಲ ಗ್ರಂಥ ಪಂಡು ನಂಚಿನ ಒಂಜಿ ಗ್ರಂಥಡು ಬ್ರಾಹ್ಮಣರನ ಗ್ರಂಥಡು ತಿಗದನಂಚಿನ ಲಿಪಿ ಅದೊಂದು ಲಿಪಿ ಆ ಲಿಪಿ ಅಂಚನೆ ಮರೆದಿತ್ತಂಡು ಪಂಡ ಐನು ಏರ್ಲ ಉಪಯೋಗ ಮಂತೊಂದಿಜ್ಜಂಡು ಬರೆಯೊಂದಿಜ್ಜಂಡು ಅವು ಖಾಲಿ ನಮ್ಮ ಇಂಚಿನ ಭಜನೆ ಅಂಚಿನ ಸಂಸ್ಕೃತ ವಿಷಯಗಳಿಗೋಸ್ಕರ ಐನು ಪನೆರೆಗೋಸ್ಕರ ಇಟ್ಟು ಅಕ್ಲನ ಭಜನೆ ಇಂಚಿನ ಶಾಸ್ತ್ರ ಉಂಡು ಐನು ಮಲ್ಪರೆಗೋಸ್ಕರ ಮಾತ್ರ ಆ ಲಿಪಿನ ಯೂಸ್ ಮಂತೊಂದಿತ್ತೇರು ಅಂಚನೆ ಹಿಡಿದಾದು ಅವು ಬೇತೆ ಪಾತೆರ್ರೆ ಐನು ಯೂಸ್ ಮಂತೊಂದಿಜ್ಜಂಡು ಈ ತುಳು ಲಿಪಿಗೆ 300 ವರ್ಷ ಇತಿಹಾಸ ಉಂಡು నేను ಪಲಿಮಾರು ಋಷಿಕೇಶ ತೀರ್ಥೇರು ಪ್ರಕಟ ಮಂತಿನ ಒಂಜಿ ಗ್ರಂಥಡ್ ಆರ್ನಂದಿಟ್ಟು ಆರು ತೋಜ್ಪತ್ತು ಕೊಡ್ತೀರ ಐನು ಈ ತುಳು ಬಂಡ ಇತ್ತೆ ಟೋಟಲ್ 2 ದಶಲಕ್ಷ ಜನ ಇಡೀ ತುಳುನಾಡು ಪಾತೆರ ಪಂಡು ನಂಚಿತ್ತಿನೊಂಜಿ ಪುರಾವೆ ತಿಕ್ಕುತ್ತಂಡು ಪಾತೆರ ಪಂಡು ನಂಚಿತ್ತಿನೊಂಜಿ ಅಧ್ಯಯನಡು ಪನ್ಪೇರು ತುಳು ಭಾಷೆ ತುಳು ಒಂಜಿ ಆದಿ ದ್ರಾವಿಡ ಭಾಷೆ ಪಂಚ ದ್ರಾವಿಡ ಭಾಷೆ ಪನ್ಪೇರು ಪಂಡ ದ್ರಾವಿಡ ಭಾಷೆ ಅವು ಮಲಯಾಳಂ ತೆಲುಗು ತಮಿಳು ಕನ್ನಡ ತುಳು ಒಟ್ಟಿಗೆ ಐನು ಭಾಷೆ ಐನು ಭಾಷೆ ಉಂಡು ಆ ಐನು ಭಾಷೆಲ ಐಟು ಒಂಜಿ ತುಳು ಈ ತುಳು ಮಲಯಾಳಂ ಮತ ತುಳುಡ್ದು ಬತ್ತಿನ ಪನ್ಪೇರು ಐಕ್ ನಿಜವಾಯಿನ ಅಂಚಿತ್ತಿನ ದಾಖಲೆದಲ್ಲಿ ತಿಕ್ಕದಿಚ್ಚಿ ಆಂಡ್ಲ ಈ ಭಾಷೆ ತೂಯರೆ ಸಾಧಾರಣ ಮಲಯಾಳಂ ಲಕನೆ ಅಂಚನೆ ಸಾಧಾರಣ ಉಂಡು ನಿಗ್ಲು ತೂವಲಿ ಇತ್ತೆ ಶಾಲೆಗಳಿರಲ್ಲ ಮತ್ತು ಕಲ್ಪವೇರು ನನ್ನ ಮತ ಶಾಲೆದ ಪಠ್ಯೆಲ್ಲ ಬೈದಿಂಡು ತುಳುತ ಬಗ್ಗೆ ತುಳು ಲಿಪಿನ ಕಲ್ಪವನಂಚಿತ್ತಿನ ಪಠ್ಯೆಲ್ಲ ಮತ್ತು ತರಗತಿಲ ಈ ತುಳುತ ಬಗ್ಗೆ ಶುರುವಾತುಂಡು ತುಳುವರಿಗೆ ಒಂಜಿ ಹೆಮ್ಮೆಂದು ಪನೊಲಿ ನಮ್ಮ ಈ ತುಳುಟು ಬರೆಯಿನ ಅಂಚಿನ ಕೆಲವು ಮಹನೀಯರೆಲ್ಲ ತೂವಲಿ ನಮ್ಮ ಮೇರು ಕಯ್ಯಾರ ಕಿಂಜಣ್ಣರೈ ಬಕ್ಕ ಬಾಲಕೃಷ್ಣ ಶೆಟ್ಟಿ ಜತ್ತಪ್ಪರೈ ಅಗ್ಲ ಮತ ತುಳುತ ಬಗ್ಗೆ ತುಳುತ ನೇನು ಬರೆತ್ತೇರು ತುಳುಟು ಬಗ್ಗೆ ಅಕ್ಲ ಒಂಜಿ ಪಾಲಲು ಉಂಡಾಯ್ತು ತುಳುನು ಮಿತ್ತು ಮನ್ಪೆರೆ ಆಯ್ತ ಲಿಪಿತ ಬಗ್ಗೆ ಅಕ್ಲ ಮಸ್ತ್ ಬರೆತೇರು ಅಂಚೆನ ಅಕ್ಲನ ಪಾಲ ಉಂಡು ತುಳು ಭಾಷೆ ಮಾತೆರ್ನಲ ಪಾಲು ನಮ್ಮ ಇತ್ತೆ ನಮ್ಮ ಪಾತೆರೊಂದು ನಮಕ್ ಬರೆಯರೆ ಗೊತ್ತಿಜ್ಜಿದ ನಮ್ಮ ನಾನಾ ಟ್ರೈ ಮನ್ಪೊಲಿ ನಾನಾ ಕಲ್ಪೊಲಿ ತುಳುತ ಬಗ್ಗೆ ಹೆಚ್ಚ ತುಳುನು ಬುಳೆಪಾವಡು ತುಳುನು ಅಡೆಗೆ ಬುಡ್ಪುನತ್ತು ತುಳು ಪಂಡ ನನ್ನ ಖಾಲಿ ಪಾತೆರುನು ಬೆತೆ ದಿಕ್ಕು ಬೇಲೆ ಹೋಯ್ಬೇಕ ತುಳು ಮರಪುನ ಅಂಚತ್ತು ನಮ್ಮ ಜೋಕ್ಲೆಲ್ಲ ತುಳು ಅಭ್ಯಾಸ ಮಾಡ್ಬಿಡು ನಮ್ಮ ಮಾತೃಭಾಷೆ ಪಂಡ ನಮ್ಮ ಬಾಯಿ ಪಾತ್ರೆ ಪಂಡ ನಮ್ಮ ಅಪ್ಪೆ ನಮ್ಮ ಮರಪೆರ ಬಲ್ಲಿ ನಿಗ್ಲು ಎಂಚಾಂಡು ಈ ವಿಡಿಯೋ ಬಂದು ನಿಗ್ಲು ತಿರ್ತು ಕಮೆಂಟ್ ಮಲ್ಪಲೆ ಎನ್ನ ಇಂಚಿತ್ತಿನ ಅನೇಕ ರೀತಿಯ ವಿಡಿಯೋಗಳಿಗೋಸ್ಕರ ನಿಗ್ಲು ಸಪೋರ್ಟ್ ಮಾಡ್ಕೊಂಡ ತಪ್ಪಂದೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪೊಂದು ಈ ವಿಡಿಯೋ ಅಂತವೆ ಮಾತೆರೆಗ್ಲ ಸೊಲ್ಮೇಲು ಜೈ ತುಳುನಾಡು.